Hey fam, welcome back to my channel. Matterland chalaru. I hope nikku baro hushaarullare. Yan la hushaarulla. Ikale ni uchila temple potena. Tumbuda vlogadu poina tuinakla gottippu yan uchila temple popna panditteta sounds ikal night bidarda uchila temple ge. ಒಂದು ಕಂಪ್ಲೀಟ್ ವಿಡಿಯೋ ಉಚ್ಚಿಲ ಟೆಂಪಲ್ದನೇ ಆದಿಪ್ಪುಡು ಉಚ್ಚಿಲ ಮಹಾಲಕ್ಷ್ಮಿ ಟೆಂಪಲ್ದ ಪ್ಲೀಸ್ ಮಾತೆಲ್ಲ ಎಲ್ಲ ಚಾನಲ್ ಕಂಪ್ಲೀಟ್ ಆದ ವಿಡಿಯೋ ತುಲೆ ಓಕೆ बाबू सुना ये केसर बोरे झाकुएल बोल तू बोला केसर बे पांची चालू होंदुलेर इथे रिक्षा जाता बाबूशू समीक्षा चालू बोल ಅಲ್ಪ ತಗೊಂಡು ಅಂಗಡಿಗೆ ಹೋಗ್ನು ಅವಳುಂಡು ಪೂರಲುಂಡು ಅವು ಅವಲ್ಲ ಹತ್ತಿ ಕುದ್ರೋಳಿ ಬಂದಾಗ ಹೇ ಅದು ಅಮ್ಮ ಇದು ಪೂರ ಸಂತೆನೆ ತೋಜನ ಆಗ್ತದೆ ಹಾ ಅವು ಬೇಡ ಹಾಂಚಿ ಮಗಳ ಎಲ್ಲ ಮಗಳಿಗೂ ಭಾರಿ ಖುಷಿ ಆತನು ಹೆಗ್ಗಡ ಮೂಲ 10 ರೂಪಾಯಿ ಇಜ್ಜಿ ಮಗಳ ಹೆಂಗಡ ಏನೊಂದು ಲೇರು ಹೆಗ್ಗಲ ಎರಡಲಕ್ಕೆ ನೋಡಿತ್ತೆ ಮೂಲು ಇವತ್ತು ಶೋಕ ಆತನು ಮಾರೈತಿ ಲೈಟ್ ಗಾತ ಸೋಕು ಕ್ಲಿಯರ್ ಅರ್ಪುಜ ದೇವಸ್ಥಾನ ಶೋಕ शोक और शोक आतलुंटा इंच मंदिर मार
पडतो इकडे टेम्पल घेत्या चप्पल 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 दिवरा जागीची त्यांचं नाडोदिಲ್ಲ ಫುಲ್ ಕ್ರೌಡ್ ಫುಲ್ ಚಪ್ಪಲ್ ಇಟ್ಬಿಟ್ಟದ ಮಸ್ತ್ ಶೋಕ ಆತು ಗೊತ್ತಿಚ್ಚಲ್ಲ ಊರಲ್ಲಿ ಬ್ಲಾಗ್ ಮಲ್ಪುನು ಹೆಚ್ಚಿನ ನಾವಲ್ಲ ಬ್ಲಾಗ್ ಬೋಲ್ಲ ಹೆಚ್ಚಿ ವಾಯ್ಸ್ ತರ್ಪುನ ಪಶು ಸಮೀಕ್ಷೆ ಅಂತ ಕೊಲ್ಲೆ ಅವು ಬೋಡೊಂದು ಬೋಡಲ್ ಕೇಂದ್ರ ಮೂಲ ಐತೆ ಬರ್ತದೆ ಅಕ್ಕ ಅಕ್ಕಲ್ಲ ಎತ್ತೊಂದುಲ್ಲ ಅಲ್ಲೇ ಫುಲ್ ಲೈಟಿಂಗ್ ಮಸ್ತ್ ಶೋಕ್ ಬಣ ಮಸ್ತ್ ಶೋಕ್ ಆದ್ಲೆ ಅಲ್ಲಿ ಈತ್ ಪೂರ ಎಲ್ಲದಿಜ್ಜಡು ಬಣ ಅಲ್ಲಿ ಕುದ್ರೊಳ್ಳಿಗೆ ಮಾತ್ರ ಹೋಗ್ತೀನಿ ಇಡೇ ಫಸ್ಟ್ ಸೊ ತೂದೇನ್ಕ ಮಾತ್ರ ಮಸ್ತ್ ಖುಷಿ ಅನ್ ಆತ್ ಲಾಯ್ಕ್ ಮಲ್ದೆ ಮಸ್ತ್ ಕ್ರೌಡ್ ಉಂಟು ಹೇಗಲ್ಲ ಚಪ್ಪಲ್ ದೀದು ನಾನೈತೆ ಉಲಾಯ್ ಪೋಡು ಉಲಾಯ್ ಶಾಮಿಗೆ ಹೋದರ್ಕ ಸುತ್ತ ಲೈಟಿಂಗ್ ದೋಚು ಉಲಾಯ್ ಮಸ್ತ್ ರಶ್ ಬಳ ಫುಲ್ ಲೈನ್ ಉಂಟು ಫುಲ್ ರಶ್ಯಾ ಕ್ರೌಡ್ ಉಂಟು ಗೈಸ್ ಉಲಾಯ್ ದೇವರ ದೂರ ಹೋಗಲ್ಲ ಹಾಕಲ್ಲ ಇಚ್ಚಾನ ಆದ ಕ್ರೌಡ್ ವಾಯ್ಸ್ ಕೇಳಲ್ಲ ಡೌಟ್ ಗೈಸ್ ಶಾಮಿಲ ಗೊತ್ತಲ್ಲ ಅಕ್ಕ ಅಕ್ಕ ರಟ್ರಾಡ್ದೇವೆಲ್ಲ ಮೂರ್ತಿಲ್ ತುಪ್ಪಲ್ಲ
ಏರ್ಲೈಟ್ ಸೂಪರ್ ಬಾಡ ಬಾಡ ಹೋಗ್ಸ ಶೇಖೇಲ್ ಗಡನೆ ಟಾಟಾ ಮಾಡ್ಲೆ ಅಲ್ಲಿಗೆ ಇಷ್ಟ ಅಲ್ರಿ ಫೋಟೋಗೆ ಎತ್ತಲ್ಲ ಎಲ್ಲ ಆಡು ಮತ್ತೆ ಕಾಣಿಸಿಲ್ಲ ಅಲ್ಲ ಶೋಕ್ ಬರ್ಕೊಳ್ಳೋದ वायस तर नाही लागत होते कोरोना आता जन अखिल जनकल बनावायच्या बात लागत फिरून तर फोटो घे पुन्हा ವಸ್ತು ಪ್ರದರ್ಶನ ಉಂಟು ಸೊ ಅಂಚ ಅಡೆಯವ್ರು ಹಾಕೋದು ತೂಕ ಅದು ಇದೆ ಅದು ಅಡೆ ಹೋಗುದಿಲ್ಲ ವಸ್ತು ಪ್ರದರ್ಶನದಲ್ಲಿ ಎಂಕೆಲ್ಲ ವಸ್ತು ಪ್ರದರ್ಶನದಲ್ಲೆಲ್ಲ ಪೋಯ ಅವಳು ಫುಲ್ ರಶ್ ಉಂಟು ಸೊ ಆರ್ಪಂಡರಿಗೆ ವನಸ್ ಮಲ್ತು ಬಲೆ ದೇವ್ರನ ದರ್ಶನ ಮಲ್ತು ಬಲೆ ವನಸ್ ಮಲ್ತು ಬಲೆ ಅಂದ್ರೆ ಸೊ ಅಂಚ ಇತ್ತೆ ಕುಡೊಂಜಿ ಪ್ಲೇಸ್ ಉಂಟು ನಡೆ ನೀರು ಪೂರ ಮಿತ್ರದು ಊರ್ನ ಡ್ಯಾನ್ಸ್ ಅಂಚ ಅಲ್ಲಿ ಅವೆಲ್ಲ ಜಸ್ಟ್ ತೋಪವೆ ಓರ್ ಹಾಕೊಂಡು ಇದ್ದದೆ ಗೊತ್ತಿದ್ವಿ ಮತ್ತೆ ಜಲಕನ್ಯೆ ಉಂಟು ಜಲದೇವತೆ ಶೋಕ್ ಉಂಡದ ಅಲ್ಲ ತೊಟ್ಟಿಲ್ ಪುರ ಉಂಡಿಯಾ ಯಾ ನೀತ್ ಪುರ ಗ್ರ್ಯಾಂಡ್ ಉಂಡು ಅಲ್ಪ ತುಳ ಸಂತೆ ನಿಂಜಿ ನಾ ಸಂತೆ ಫ್ರಾನ್ಸಿ ನಿಲ್ಕೊಂಡು ಯಾವ ಖರಾಬ್ ಬಿಡವ ನಿಲ್ಕೋದಿಲ್ಲ ನೀರಲ್ಲಿ ಮೂಲ ಬೋಟ್ ಉಂಡು ಸಂತೆ ತಿರ್ಗುಗ ಅಂತ ಬರ್ತೇನೆ ಸಂತೆ ದಡೆ ಫುಲ್ ಸಂತೆ ಉಂಟು ಅಲ್ಪ ಎದುರು ಗೊತ್ತಾಯ್ತು ಫ್ರಾನ್ಸಿ ಹೋಲ್ ಪೋಣಲ್ಲ ಈ ಸೆಕ್ಷನ್ ಕೊಂಚ ಪೋಪನೆ ಗೈಸ್ ಪಂಡ 20 ರೂಪೀಸ್ ಚೀಪ್ ಆ್ಯಂಡ್ ಬೆಸ್ಟ್ 20 ಸೆಕ್ಷನ್ ಬಾಬುಶುಗು ಕೆಪ್ಪರ ಬತ್ತ ಏಕಾಂತ ತುಲ್ಲರೊಂದುಲ್ಲೆ ಬೋರ್ಡ್ ಬೋರ್ಡ್ ಅಂದ್ರೆ ಸಂಚ ಎಡ್ಡುಂಡು ಅದು ಅವು ಎಡ್ಡುಂಡು ಹಾರ್ಮೋನ್ ಮಾಮ ಕಂದಿ ಈತ ಸಂತೆ ಉಂಡು ಒಂದು ಎಲ್ಲ ತೆಜ್ಜಲ್ಗೆ ಸಾಕು ಮಸ್ತ್ ಉಂಟು ಚಾಲು ಚಪ್ಪಲ್ ತೆಪ್ಪಗಲ್ ಬತ್ತೀನಿ ನಿರಾಶಿ ಚಪ್ಪಲ್ ಉಂಟು ಬಟ್ ಎಲ್ಲ ಸೈಜ್ ತಿಕ್ಕು ಡೌಟ್ ಇತ್ತಲ್ಲ ಒಂದಿಗೆ ನೋಡ್ದೆ ಆಗ ಬೋರ್ಡ್ ಚಾಲು ಸೋಡಾ ಶರ್ಬತ್ ಎಲ್ಲ ಇದೆ ಮುಂಗೆ ಒಪ್ಪು ನಪ್ಕೊಂಡು ತೊಟ್ಟೆಲುಂಡು ಬೈಕ್ ಜೋಕ್ಲಿ ಕುಳ್ಳರೆ ತೂಪನ ಕರ್ಟನ್ ಪಿಲ್ಲೋ ಕವರ್ ಪೂರ ಉಂಡು ಸಂಚೆ ತೂವರತ್ತೀನಿ ಫುಲ್ ಸಂತೆ ಪೂರ ತಿರ್ಕೊಂಡು ಉಳ್ಳೈತೆ ಸುಮಾರಾದ ಬಗೆಗೆ ತುಂಡೆ ಮಸ್ತ್ ಮಲ್ಲ ಮಲ್ಲತ್ತಿ ಲೇಲೇಡು ಅವಿನ ಎಂದಾದ ಬಂದು ಇಲ್ಲ ಹಾಕೋದು ಕೋಪ
ಲಾಯ್ಕ್ ಉಂಡ್ಯಾ ಅದು ಬೊಕ್ಕ ಪ್ರಸಾದಕ್ಕೆ ಬರ್ತೀನಿ ಪುಳಿಯೋಗರೆ ಗಾಡಿ ಗನ್ನು ಏತು ಒಂದು ರಾಶಿ ಉಂಟು ಇಲ್ಲಡು ಪೋಯಿನಲ್ ಪೂರ ಗನ್ನೆ ಎಪ್ಪುಲ್ ಬೈಕ್ ಅವ ಬೈಕ್ ಅವು ಪೂರ ಬೊಡ್ಚಿ ಮಗ ಈಗ ಸೇಮ್ ಬಾಬುಶಂಜಿ ವಿಮಾನಗೆ ತುಂಡೆ ಎಲ್ಲ ಲೆಟ್ಟೆ ರಾಪುನಿಗಳು ಇಲ್ಲ ಇಪ್ಪಡಲೆಗೆ ಇಲ್ಲ ಪುಪ್ಪು ಹೊಡಿದು ಓಡು ಬಬುಸನ್ ಮತ್ತೆ ಇತ್ತೆ ಅರ್ಧಡೆ ಫ್ರಾನ್ಸಿನ ಬತ್ತಲ್ಲಿ ಗ್ರೀನ್ ಇಜ್ಜಿ ಬ್ಲೂ ಅಲ್ಲ ಗಿಜಿ ಗಿಜಿ ಫುಲ್ ಲೈಟ್ ಮಸ್ತ್ ಕ್ರೌಡ್ ಇರ್ತದೆ ಮಸ್ತ್ ಬಂಗಾಂಡ್ ನಾವು ಲೈಟ್ ಉಂಟು ಗೊತ್ತಿದೆ ಈ ಬ್ಲಾಗ್ ಲೆಡಿಗೆ ನೆಕ್ಸ್ಟ್ ಬ್ಲಾಗ್ ಕೊಡ್ತೀವಿ ಟಾಟಾ ಟೇಕ್ ಕೇರ್ ಬೈ ಬಾಯ್